ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 15/12/22. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ನಿಕುಲು ಲೌಕಿಕ ಅಲೌಕಿಕ ಪರಿವಾರದ ಜೊತೆಟ್ ಸಂಬಂಧೊನು ನಿಭಾಯಿಸೊಡಾಪುಂಡು. ಆಂಡ ಏರ್ನ ಮಿತ್ತಲ ಮೋಹನು ದೀವೊನ್ರೆ ಬಲ್ಲಿ. ಮೋಹಾಜೀತಾದುಪ್ಪೊಡು. ಪ್ರಶ್ನೆ: ಇಂದು ವಿನಾಶದ ಸಮಯವಾದುಂಡು. ಐನೆಡ್ದವರ ಬಾಬನ ವಾ ಶ್ರೇಷ್ಠ ಮತನು ಮಾತೆರೆಗ್ಲ ಪಣೊಂದುಪ್ಪೊಡು? ಉತ್ತರ: ವಿನಾಶಗು ಸುರುಕೆ ತಮ್ಮ ಪಾಪದ ಲೆಕ್ಕಾಚಾರನು ಮುಗಿತೊನ್ಲೆ ಪನ್ಪುನ ಬಾಬನ ಶ್ರೇಷ್ಠ ಮತನು ಪನ್ಲೆ. ತಮ್ಮ ಭವಿಷ್ಯನು ಶ್ರೇಷ್ಠ ಮಲ್ಪೆರೆ ಬಾಬಾಗ್ ಸಂಪೂರ್ಣ ಬಲಿಹಾರಿಯಾಲೆ. ವಿನಾಶಗು ಸುರುಕೆ ಜ್ಞಾನ ಅಂಚನೆ ಯೋಗರ್ದು ಮುಕ್ತಿ ಜೀವನ್ಮುಕ್ತಿದ ಆಸ್ತಿನು ಪಡೆಯೊನ್ಲೆ. ಪೂರ್ಣ ಪುರುಷಾರ್ಥನು ಇತ್ತೆನೆ ಮಲ್ಪೊಡಾಪುಂಡು. ಬಾಬನ ಮಿತ್ತ್ ಮಾತೆಲ್ನ ಅರ್ಪಣೆ ಮಲ್ಪುಲೆ. 21 ಜನ್ಮಗಾದ್ ಪ್ರಾಪ್ತಿಯಾಪ್ತುಂಡು. ಬಾಬಾಗ್ ಜೋಕ್ಲಾದ್ ಪ್ರತಿ ಹೆಜ್ಜೆಡ್ಲ ಆದೇಶನು ಪಡೆಯೊನ್ಲೆ. ಓಂ ಶಾಂತಿ. ಬಾಬಾ ಕುಳುದು ಜೋಕುಲೆಗ್ ತೆರಿಪವೆರ್, ಇತ್ತೆ ನಿಕುಲು ಮೂಜಿ ಜನ ಅಪ್ಪನ ಜೊತೆ ಸಂಬಂಧನು ನಿಭಾಯಿಸೊಡು. ಭಕ್ತಿ ಮಾರ್ಗಡು ರಡ್ಡ್ ಜನ ಅಪ್ಪನ ಜೊತೆ ಸಂಬಂಧನು ನಿಭಾಯಿಸೊಂತೆರ್. ಏಪ ಸತ್ಯುಗಟುಪ್ಪರ್ ಅಪಗ ಒರಿ ಬಾಬನ ಜೊತೆ ಸಂಬಂಧನು ನಿಭಾಯಿಸೊಡಾಪುಂಡು. ಸರಿಯತ್ತೆ? ಲೆಕ್ಕ ಬುದ್ಧಿಡು ಕುಲ್ಲುಂಡತ್ತೆ. ಏರ್ನಕಲಾದುಪ್ಪರು ಅಪಗ ಅಕ್ಲನ ಜೊತೆ ಸಂಬಂಧನು ನಿಭಾಯಿಸೋಡಾಪುಂಡು. ಐನೆಡ್ದವರ ಬಾಬಾ ಪನ್ಪೆರ್, ಅಂತಿಮ ಮುಟ್ಟಲ ಲೌಕಿಕ ಕುಟುಂಬ ಪರಿವಾರ ಜೊತೆಟ್ ಸಹ ಸಂಬಂಧನು ನಿಭಾಯಿಸೋಡಾಪುಂಡು. ಏರಾಂಡಲ ಲೌಕಿಕ ಸಂಬಂಧಿಗ್ ಪತ್ರಣ ಬರಣಗ ಅವು ಪೋಸ್ಟ್ ಆಫೀಸ್ದ ಮೂಲಕ ಪೋಪುಂಡು. ಮುಲ್ಪ ಪಾರಲೌಕಿಕ ಬಾಬಾಗ್ ಪತ್ರನು ಬರೆಪೆರು. ಶಿವ ಬಾಬಾ ಕೇರ್ ಆಫ್ ಬ್ರಹ್ಮ. ಈ ಪಾತೆರನು ತಮ್ಮ ವಿನಃ ಬೇತೆ ಏರ್ಲ ತೆರಿಯೊಂಜೆರು. ಮೂಲು ಏರಾಂಡಲ ಪೊಸ ಮನುಷ್ಯರು ಬತ್ತದ ಕುಲ್ಲುನಗ ಅಕ್ಲೆಗ್ ಬಾಬಾ ನಿಕ್ಲೆಗ್ ಮೂಜಿ ಜನ ಅಪ್ಪೊಲ್ಲೆರು ಪಂದ್ ಪಂಡರ್ಡ ಅಕ್ಲೆಗ್ ಅರ್ಥ ಆಪುಜಿ. ಒರಿ ಲೌಕಿಕ ಅಪ್ಪಾದುಲ್ಲೆರು, ರಡ್ಡನೆದಾರು ಈ ಸಂಗಮೆಗತ ಅಲೌಕಿಕ ಅಪ್ಪ, ಅಂಚನೆ ಮೂಜಿನೆತಾರು ಪಾರಲೌಕಿಕ ಅಪ್ಪ. ಮೊಕಲು ಮಾತೆರೆಗ್ಲ ಬೇರು ಮಾತೆರೆಗ್ಲ ಅಪ್ಪಾದುಲ್ಲೆರು. ಭಕ್ತಿ ಮಾರ್ಗೊಡ್ಲ ಅಂಚನೆ ಇತ್ತೆಲ ಆದುಲ್ಲೆರು. ಇಂದು ಏರೆಗ್ಲ ಗೊತ್ತಿಜ್ಜಿ. ಕೇವಲ ಅರೆಗ್ ಗಾಯನ ಪೂಜೆನು ಮಲ್ಪೆರು. ನಿಕುಲು ಜೋಕುಲು ಮೂಜಿ ಜನ ಅಪ್ಪನ ಜೀವನ ಕಥೆಯನ್ನು ತೆರಿಯೊಂದಾರು. ಏತೊಂಜಿ ಪಾತೆರನು ತೆರಿಪಾವಡಾಪುಂಡು. ಸತ್ಯಗುಟ್ಟು ಮಾತೆರ್ಲ ಲವ್ ಸದ್ಗತಿ ಉಪ್ಪುವೆರು. ಸುಖನೇ ಸುಖ ಉಪ್ಪುಂಡು. ಮಾತೆರ್ಲ ಸುಖಧಾಮ ಶಾಂತಿಧಾಮಡು ಉಪ್ಪುವೆರು. ರಾವಣ ರಾಜ್ಯಡು ಮಾತೆರ್ಲ ದುಃಖಿಲು. ದೇವತೆಲು ವಾಮ ಮಾರ್ಗಡು ಪೋನಗ ಜಪ್ಪೆರೆ ಸುರು ಮಲ್ಪೆರು. ತೊಜಿಪವೆರು ಬಂಗಾರದ ದ್ವಾರಿಕೆ ನೀರ್ದ ತಿರ್ತು ಪೋಂಡು. ಈ ಚಕ್ರ ತಿರ್ಗೊಂದುಪ್ಪುಂಡು. ಪೊಸತ್ ಮಿತ್ತ್ ಬರ್ಪುಂಡು. ಐಡ್ದ್ ಬೊಕ್ಕ ತಿರ್ತು ಪೋಪುಂಡು. ಸತ್ಯುಗ ತಿರ್ತು ಪೋನಗ ಕಲಿಯುಗ ಮಿತ್ತ್ ಬರ್ಪುಂಡು. ಐಡ್ದ್ ಬೊಕ್ಕ ಸತ್ಯುಗ ಏಪ ಮಿತ್ತ್ ಬರ್ಪುಂಡು. 5000 ವರ್ಷದ ಬೊಕ್ಕ ಜೋಕುಲ್ನ ಬುದ್ಧಿಡ್ ಈ ಪೂರ್ಣ ಜ್ಞಾನ ಉಂಡು. ಜ್ಞಾನ ಅಂತೂ ಸಹಜವಾದುಂಡು. ಕೇವಲ ಯೋಗಡು ಪರಿಶ್ರಮ ಮಲ್ಪೊಡಾಪುಂಡು. ಕೆಲವರು ಜಾಸ್ತಿ ನೆನಪು ಮಲ್ಪೆರು, ಕೆಲವರು ಕಡಿಮೆ ನೆನಪು ಮಲ್ಪೆರು. ಐಡ್ದವರ ಮಾತಾಪಿತಾ ಜೋಕುಲೆಗ್ ತೆರಿಪವೆರು. ಲೌಕಿಕ ಸಂಬಂಧಿಲೆನ ಜೊತೆಲ ಸಂಬಂಧನು ನಿಭಾಯಿಸವಡಾಪುಂಡು. ಇನಿಯತ್ತು ಎಲ್ಲೆ ಅಕ್ಲೆಗ್ಲ ಅರ್ಥ ಆಪುಂಡು. ಇಂದು ಸರಿ ಉಂಡು ಪಂದ್. ಒರಿ ಬಾಬನು ನೆನಪು ಮಲ್ಪೊಡು. ಒವ್ವೇ ಸಾಧು ಸಂತ ಗುರುಕುಲೆನ್ ನೆನಪು ಮಲ್ಪರೆ ಬಲ್ಲಿ. ಚೈತನ್ಯ ಅಂಚನೆ ಜಡ ರಡ್ಡೆನು ನೆನಪು ಮಲ್ಪೊಡಾಪುಂಡು. ಸತ್ಯಗುಟ್ಟು ಏರಡಲ ಮೋಹ ಉಪ್ಪುಜಿ. ಅಲ್ಪ ಮೋಹಾಜೀತೆರುಪ್ಪೆರು. ಮೂಲು ಮಾತೆರಡಲ ಮೋಹ ಉಪ್ಪುಂಡು. ವ್ಯತ್ಯಾಸ ಉಂಡತ್ತೆ. ಡ್ರಾಮಡು ಪ್ರತಿಯೊಂಜಿ ಯುಗತ ಪದ್ಧತಿಲ ತನ್ನ ತನ್ನನೇ ಆದುಂಡು. ಇಂದೆನ್ ಬಾಬನೆ ಕುಳುದು ತೆರಿಪವೆರು. ದಯಪಂಡ ಬಾಬನೆ ಜ್ಞಾನಪೂರ್ಣ ಆದುಲ್ಲೆರು. ಆರು ಅಪ್ಪನೆ ಬೆರ್ಲ ಅಪ್ಪನೆ ಆರು ರಚಯಿತ ಬೇರು ರಚಯಿತ. ಬ್ರಹ್ಮನ ಮೂಲಕ ರಚನೆಯನ್ನು ಮಲ್ಪೇರು ದತ್ತು ದೆತೊನುವೆರು. ದತ್ತು ಮಲ್ಪುನಿ ಪಂಡ ಅರ್ಥ ಸ್ವಂತಾದ ಮಲ್ತೊನ್ನೆ. ಶೂದ್ರ ಧರ್ಮದ ಏರ್ನ ಜನ್ಮ ಮಸ್ತ್ ಜನ್ಮದ ಅಂತಿಮೊಡ್ಲ ಅಂತಿಮ ಜನ್ಮ ಆದುಂಡು. ಅಕ್ಲೆನ ಬಾಬಾ ದತ್ತು ಮಲ್ತೊನುವೆರು. ನಿಕುಲು ಜೋಕುಲು ಬಾಬಾನು ತೆರಿಯೊಂದಾರು. ಅಂಚನೆ ಬಾಬನ ಮೂಲಕ ಸೃಷ್ಟಿ ಚಕ್ರನ್ನು ತೆರಿಯೊಂದಾರು. ಬಾಬನ ಮೂಲಕ ಎಂಚಿನ ಆಸ್ತಿ ತಿಕ್ಕುಂಡು ಐನು ಸಹ ತೆರಿಯೊಂದಾರು. ನಿಕುಲು ಮಲ್ಲಕುಲಾದುಲ್ಲಾರು ಅರ್ಥ ಆಪುಂಡತ್ತೆ. ಐಕಾದೆ ದತ್ತು ಆದುಲ್ಲಾರು. ಅರ್ಥ ಅರ್ಥ ಆವಂದೆ ಎಂಚ ದತ್ತು ಆಪರು. ಎರೆಗಾಂಡಲ ಜೋಕುಲು ಇಜ್ಜಿಂದಿತ್ತಂಡ ಬೇತೆಕ್ಲೆನ ಸ್ವಂತಾದ ಮಲ್ತೊನುವೆರು. ಶ್ರೀಮಂತರಿಗೆ ಜೋಕುಲಾಂಡ ಬಡವರಿಗೆ ದತ್ತು ಆಪೆರದಾನಕುಲು ಬಾಬಾ ಪನ್ಪೆರು ಎಂಕ್ಲ ಜೋಕುಲು ಬೋಡು ಅವಶ್ಯವಾದ ದತ್ತು ಮಲ್ತೊನುವೆರು. ಇಂದು ಸಹ ನಿಕ್ಲೆ ಗೊತ್ತುಂಡು. ಏರೇನು ಕಲ್ಪದ ಸುರುಕು ದತ್ತು ಮಲ್ತೊಂದೆರೋ ಅರೆನೇ ಇತ್ತೆಲ ಮಲ್ತೊನುವೆರು. ಕಲ್ಪದ ಸುರುಕು ವಾ ಪಾತ್ರ ನಡತಿತ್ತಂಡೋ ಅವೇ ಪಾತ್ರ ಪುನರಾವರ್ತನೆ ಆಪುಂಡು. ಏಪ ಎನ್ನಕುಲು ಆಪೆರೋ ಅಪಗ ಅಕ್ಲೆಗೂ ಓದವೆ. ಬಾಬನ ಅಂಚನೆ ಇಲ್ಲಿನ ನೆನಪು ಮಲ್ತದು ಸುಖಧಾಮ ಅಂಚನೆ ಶಾಂತಿಧಾಮನು ನೆನಪು ಮಲ್ಪುನಿ ಮಸ್ತ್ ಸಹಜವಾದದ್ದು. ಅಂಡ ಬುದ್ಧಿ ಮಸ್ತ್ ವಿಶಾಲವಾದ ಪೋಡು. ಎಲ್ಲಿಯ ಜೋಕುಲು ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ಅಕುಲು ಕೇವಲ ಬಾಬಾ ಬಾಬಾ ಪಂದು ಪನ್ಪೆರು. ಬೇತೆ ಏರ್ನ ಕೈತಲ್ಲ ಪೋಪುಜೇರು. ಇಂದು ಮಾತಲ ಗುಪ್ತ ಪಾತೆರಾದುಂಡು. ಬುದ್ಧಿಗೆ ಶಕ್ತಿ ತಿಕ್ಕುಂಡು ಪನ್ಪುನ ತಿಳುವಳಿಕೆಲ ಸಹ ಉಂಡು. ಶಕ್ತಿ ತಿಕ್ಕುನೇರ್ದವರ ಬುದ್ಧಿ ಬಂಗಾರದ ಸಮಾನ ಆಪುಂಡು. ಮೂಲು ನಿಕಲಿಗೆ ಆತ್ಮೀಯ ಜ್ಞಾನ ತಿಕ್ಕುಂಡು. ಈ ಜ್ಞಾನನೇ ಸಂಪಾದನೆಯಾದುಂಡು. ಜ್ಞಾನವಂತು ಮಾತೆರುಗಳ ಒಂಜೇ ತಿಕ್ಕೊಂಡು. ಐದು ಒಕ್ಕ ಏರು ಪುರುಷಾರ್ಥ ಮಲ್ಪೆರೋ ಐತ ಅನುಸಾರ ತಿಕ್ಕೊಂಡು. ಇಂದೆಟ್ಟು ತಬ್ಬಿಬ್ಬಾಪುನ ಅಂಚನೆ ಗಾಬರಿಯಾಪುನ ಪಾತೆರ ಇಚ್ಚು. ಕೇವಲ ಬಾಬಗ್ ಜೋಕುಲಾವಡು, ಬಾಬನ ಆಸ್ತಿ ನೆನಪು ಮಲ್ಪೊಡು. ಇಡೀ ದಿನ ಅಂತೂ ನಿರಂತರವಾದ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ವ್ಯವಹಾರವನ್ನು ಸಹ ಮಲ್ಪೊಡು. ಕೆಲವರಿಗೆ ವ್ಯವಹಾರದ ಪೂಜೆ ಆಂಡಲ ನೆನಪು ಮಲ್ಪುಜೇರು. ಕರ್ಮಾತೀತ ಅವಸ್ಥೆ ಓಡೆ ಮುಟ್ಟ ಆಪುಜೋ ಅಡೆ ಮುಟ್ಟ ಪುರುಷಾರ್ಥವನ್ನು ಮಲ್ತೊಂದೆಪ್ಪೊಡು. ಆ ವಾಯುಮಂಡಲ ತೋಜೊಂದುಪ್ಪುಂಡು ಗೊತ್ತಾಪುಂಡು. ಇತ್ತೆ ಸಮಯ ಕೈತಲ್ ಬತ್ತದುಂಡು. ಏಪ ಮಸ್ತ್ ದುಃಖ ಬರ್ಪುಂಡು ಅಪಗ ಭಗವಂತನ ನೆನಪು ಮಲ್ಪೆರು. ಸಾವು ಎದುರುಡೆ ತೋಜೊಂದುಪ್ಪುಂಡು. ನಿಖಿಲ್ಟಲ ಮಾತೆರೆಗ್ಲ ತಮ್ಮ ಸ್ಥಿತಿತ ಬಗ್ಗೆ ಗೊತ್ತಾಪುಂಡು. ನಮ್ಮ ಸಂಪಾದನೆ ಕಡಿಮೆ ಉಂಡು ಪಂದು ಯೋಗೊಪ್ಪುನಗ ಆತ್ಮರ್ದು ಪಾಪ ಬುರ್ದು ಹೋಪುನು. ಐದು ಬೊಕ್ಕ ಬಾಬಾ ಸಹ ಬುದ್ಧಿದ ಬೀಗನು ಸಡಿಲ ಮಲ್ಪೆರು. ಮನುಷ್ಯರು ಕಾಯಿಲೆ ಬಣ್ಣಗ ಈಶ್ವರನ್ ನೆನಪು ಮಲ್ಪೆರು. ಪೋಡಿಗೆ ಒಪ್ಪುಂಡು ಮಾತೆಲ್ಲ ರಾಮ ರಾಮ ಪಂದು ಪನ್ಲೆ ಇಂದು ಅಕ್ಲೆ ನೆನಪು ಮಲ್ಪವೆರು. ಬಾಬೆಲ್ಲ ಪನ್ಪೆರು ಅಪ್ಪ ಅಂಚನೆ ಆಸ್ತಿನ ನೆನಪು ಮಲ್ಪಲೆ. ಒರಿಯ ಗುರು ಎಚ್ಚರಿಕೆ ಕೊರಲೆ. ಉನ್ನತಿನ ಪಡೆಯಬಿಡಪುಂಡು. ಪುರುಷಾರ್ಥ ನಡಪುಂಡು. ಸ್ತ್ರೀ ನಡಪಂದೆಪ್ಪುನಿ ಇಂಚಾಯರೆ ಬಲ್ಲಿ. ಪುರುಷ ನಡಪುನಿ ಸ್ತ್ರೀ ನಡಪಂದೆಪ್ಪುನ ಇಂಚಾಯರ್ಲ ಬಲ್ಲಿ. ಪತ್ನಿ ಅರ್ಧಾಂಗಿ ಆದುಲ್ಲೆರು. ಅಂಡ ಇತ್ತಿದ ಕಾಲೋಡು ಅರ್ಧಾಂಗಿ ಬಂದು ತೆರೆಯೊನ್ನೆ ಇಜ್ಜಿ. ಕೆಲವರು ಮಾತ್ರ ಮರ್ಯಾದೆ ಕೊರ್ಪೆರು. ಇಜ್ಜಿ ಪಂಡಿತ್ತಂಡ ಇತ್ತಿದ ಕಾಲೋಡು ಜೋಕುಲು ಅಪ್ಪನ ಆಸ್ತಿನೇ ಉಡಾಯಿಸವೆರು. ಅಪ್ಪೆನು ಕೆನುಣೆ ಇಜ್ಜಿ. ಅವಲಂತೂ ಮಾತಾ ಪಾತೆರಲ ಒಪ್ಪುಜಿ. ಏಪಲ ದುಃಖ ಆಪುಜಿ. ಮುಲ್ಪ ಸುರುಸುರುಕು ದುಃಖನೇ ತಿಕ್ಕೊಂಡು. ನಿಶ್ಚಿತಾರ್ಥ ಆಪುಂಡು. ತಕ್ಷಣ ವಿಕಾರಡು ಪೋಪೆರು. ದೇವತೆಲೆಗ್ ಕತ್ತಿನ ಇತ್ಯಾದಿನ ತೋಜಿಪವೆರು. ಸ್ವದರ್ಶನ ಚಕ್ರ ಸಹ ದೇವತೆಲೆಗ್ ಉಪ್ಪುಜಿ. ಇದು ನಿಕುಲು ಬ್ರಾಹ್ಮಣರಿಗೆ ಉಪ್ಪುಂಡು. ಗದೆಲ ಸಹ ನಿಕುಲ್ನನೆ ಗುರುತಾದುಂಡು. ಜ್ಞಾನದ ಗದೆರ್ದು ನಿಕುಲು ಮಾಯದ ಮಿತ್ತು ವಿಜಯ ಗಳಿಸವೆರು. ಬಾಕಿ ಅಲ್ಪ ಇಂಚಿನ ಒವ್ವೇ ವಸ್ತುದ ಅವಶ್ಯಕತೆ ಇಪ್ಪುಜಿ. ಅಲ್ಪ ಮಸ್ತ್ ಖುಷಿ ಟುಪ್ಪರು. ತಪಸ್ಸು ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಅಲ್ಪ ತಪಸ್ಸುದ ಫಲ ತಿಕ್ಕೊಂಡು. ಸೂಕ್ಷ್ಮವತನದ ಪರಿಸ್ಥಿತಿಲು ಉಪ್ಪೇರು. ಅವು ಪರಿಸ್ಥಿತಿನ ಪ್ರಪಂಚವಾದುಂಡು. ಮೂಲು ಪರಿಸ್ಥಿತಿಲು ಉಪ್ಪುಜೆರು. ದೇವತೆಲಿಗೆ ದೇವತೆಲು ಪಂದು ಪನ್ಪೆರು. ಅಲ್ಪ ಪರಿಸ್ಥಿತಿಲು ಮುಲ್ಪ ಮನುಷ್ಯರು. ಮಾತೆರ್ನಲ ಬೇತೆ ಬೇತೆ ವಿಭಾಗವಾದುಂಡು. ಸತ್ಯಗುಟ್ಟು ದೇವತೆಲು ರಾಜ್ಯ ಮಲ್ಪೇರು. ಅವು ಶಬ್ದದ ಜಗತ್ತು ಆದುಂಡು. ಸೂಕ್ಷ್ಮವತನಡು ಮೂವಿ ಜಗತ್ತು. ಜಗತ್ತು ಸಹ ಮೂಜುಂಡು. ಮೂಲವತನ, ಸೂಕ್ಷ್ಮವತನ, ಅಂಚನೆ ಸ್ಥೂಲವತನ. ಮೂಜಿ ಲೋಕ ಪಂದು ಪನ್ಪೆರತ್ತೆ. ನಿಖಿಲ್ನ ಬುದ್ಧಿಡು ಇಂದು ಪ್ರತ್ಯಕ್ಷವಾದುಂಡು. ಮನುಷ್ಯರಂತೂ ಕೇಂದು ಪನ್ಪುನ ವಿಚಾರದ ಲೆಕ್ಕ ನಡಪೇರು. ಈ ಜಗತ್ತದ ಚಕ್ರ ಎಂಚ ತಿರುಗುಡು ಪನ್ಪುನ ನಿಖಿಲಿಗೆ ಸರಿಯಾದ ಗೊತ್ತುಂಡು. ಮೂಜಿ ಲೋಕನ್ ತೆರಿಯೊಂದರು ಬಾಬನ ವಿನಃ ಬೇತೆ ಏರ್ಲ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ಪಂಡ್ರೆ ಸಾಧ್ಯ ಇಜ್ಜಿ. ಏರ್ಲ ಸಹ ತ್ರಿಕಾಲದರ್ಶಿ ಅತ್ತು. ಮೂಲವತನುಡು ಆತ್ಮಲು ಒಲ್ಪ ಎಂಚ ಉಪ್ಪೇರು ಪನ್ಪುನ ಏರೆಗಳ ಗೊತ್ತಿಜ್ಜಿ. ಅವು ಆತ್ಮದ ವೃಕ್ಷವಾದುಂಡು. ಅಲ್ಪೊಡ್ದು ನಂಬರ್ ವಾರಾದು ಬರ್ಪೇರು ಪಂದು ನಿಖಿಲೆ ಗೊತ್ತುಂಡು. ನಮ್ಮ ಮಾತಾ ಆತ್ಮಲು ಶಿವಬಾಬನ ಮಾಲೆ ಆದುಲ್ಲ. ಎಂಚ ವಂಶಲ ತಯಾರಾದುಪ್ಪುಂಡು. ಕ್ರಿಶ್ಚಿಯನ್ನರು ಸಹ ವೃಕ್ಷನು ಮಲ್ಪೇರು, ಖುಷಿನ ಆಚರಣೆ ಮಲ್ಪೇರು, ಕ್ರೈಸ್ತನ ಜನ್ಮದಿನವನ್ನು ಆಚರಣೆ ಮಲ್ಪರು. ಇತ್ತೆನಿಕುಲು ಏರ್ನ ಜನ್ಮದಿನವನ್ನು ಆಚರಣೆ ಮಲ್ಪರು ಮನುಷ್ಯರಿಗೆಂದು ಗೊತ್ತಿಚ್ಚಿ. ನಮ್ಮ ಧರ್ಮಸ್ಥಾಪಕ ಏರು ಪಂದು ಬೇತೆ ಮಾತ ಧರ್ಮದ ಸ್ಥಾಪನೆ ಮಲ್ಪುನಂಚಿನ ಸ್ಥಾಪಕರನ ಲೆಕ್ಕನು ದೆಪ್ಪೇರು. ದೇವಿ ದೇವತಾ ಧರ್ಮನು ಏರು ಸ್ಥಾಪನೆ ಮಲ್ತೇರು ಇಂದು ಏರೆಗಳ ಗೊತ್ತಿಜ್ಜಿ. ಮೂಲು ಮೆಜಾರಿಟಿ ಮಾತೇರು ಉಳ್ಳೇರು ಶಕ್ತಿಯರ್ನ ಗೌರವನು ಜಾಸ್ತಿ ಮಲ್ಪೋಡು. ಎಂಕುಲು ಬುದ್ಧಿವಂತರು ಪನ್ಪುನ ಅಭಿಮಾನ ಬರಬಲ್ಲಿ. ಮಾತೇರಿಗೆ ಗೌರವ ಕೊರಡಾಪುಂಡು. ಪುದರೇ ಉಂಡು ಬ್ರಹ್ಮಕುಮಾರಿ ವಿಶ್ವವಿದ್ಯಾಲಯ. ಜ್ಞಾನದ ಕಳಶ ಮಾತೇರ್ನ ಮಿತ್ತು ದೀತೇರು. ಅಕುಲೇ ತೀಕ್ಷ್ಣವಾದುಲ್ಲೇರು. ಸರಸ್ವತಿ ಕೈಟ್ ವೀಣೆಯನ್ನು ಕೊಡ್ತೇರು. ಕೃಷ್ಣ ಅಂಚನೆ ಸರಸ್ವತಿಯ ಸಂಬಂಧದ ಬಗ್ಗೆ ಎಲ್ಲ ಗೊತ್ತಿಜ್ಜಿ. ಸರಸ್ವತಿ ಬ್ರಹ್ಮನ ಮಗಳು, ಅವು ಸಹ ತೆರೆಯುನ ಅಂಚಿನ ವಿಷಯ. ಮಸ್ತ್ ಕಷ್ಟ ಪ್ರತಿಯೊಂಜಿ ಪಾತೆರನು ಸರಿಯಾದ ತೆರಿಪೋಡ ಬಾಬಾ ತೆರಿಪವರು. ಈ ಜ್ಞಾನ ಯೋಗದ ವಿನಃ ಏರ್ಲ ಮುಕ್ತಿ ಜೀವನ ಮುಕ್ತಿನ ಪಡೆಯಲು ಸಾಧ್ಯ. ಮಾತೆರ್ಲ ಈ ವಿದ್ಯೆಯನ್ನು ಓದುನು ಸಹ ಇಚ್ಚೆ. ಪ್ರತಿಯೊರ್ಲ ತಮ್ಮ ಲೆಕ್ಕಾಚಾರನು ಮುಗಿಪಡೆಯವನು. ಪಾಪದ ದಂಡ ತಿಕ್ಕದೇ ತಿಕ್ಕೊಂಡು ಪ್ರಪಂಚದಕ್ಲಿಗೆಂದು ವಿನಾಶದ ಸಮಯ ಬಂದು ಗೊತ್ತಿಚ್ಚು. ತಮ್ಮ ಮಾತಾ ಪಾಪದ ಲೆಕ್ಕಾಚಾರ ಮುಗ್ಗಿಯಡಾಪನು. ಅರ್ಧ ಕಲ್ಪಗಾದು ನಡಪುನಾತು ಭವಿಷ್ಯಗಾದು ಜಮ ಮಲ್ತೊನಡಾಪನು. ಪೂರ್ಣ ಪುರುಷಾರ್ಥ ನಿತ್ಯನೇ ಮಲ್ಪೋಡು. ಬಾಬಾ ಪನ್ಪೇರು ಮಾತೆಲ್ಲ ಅರ್ಪಣೆ ಮಲ್ಪುಲೆ ಅಪಗ ಐತ ಫಲ 21 ಜನ್ಮಗಾದ ತಿಕ್ಕೊಂಡು. ಬಡವರು ತಕ್ಷಣ ವ್ಯಾಪಾರ ಮಲ್ಪೇರು. ಏರ್ನ ಕೈತಲು ಲಕ್ಷ ಕೋಟಿ ಉಂಡು ಅಕಲು ಬುದ್ಧಿಡು ಎಂದು ಕುಲ್ಲುಚಿ. ಬಾಬಾ ಇಂಚಿನೆಲ್ಲ ದೇತೊನುಜೇರು ಪನ್ಪೇರು. ನಿಕುಲು ನಿಮಿತ್ತ ಅದು ಸಂಭಾಳನೆ ಮಲ್ಪುಲೆ. ಯಾನಂತೂ ಬದುಕುದುಲ್ಲೆ. ಕೆಲವರು ಬದುಕುದು ತಿಲಕನೇ ಟ್ರಸ್ಟಿಗೂ ಕೊರ್ಪೇರು. ಇತ್ತಿತ್ತಿಲಕನೇ ಸೈತು ಹೋಪೇರು. ಆ ಐತ ಮಿತ್ತು ಲಡಾಯಿ ಪಂದು ಅಕುಲು ತೆರಿಯುನರು. ಬಾಬಲ ಸಹ ಬದುಕುದುಲ್ಲೇರು ಪನ್ಪೇರು. ಬಾಬಾಗ ಜೋಕ್ಲಾದ ಆದೇಶನು ಪಡೆಲೆ. ಇಂದು ಮಲ್ಪೊಡು ಅತ್ತು ಬೊರ್ಚೋ ಪಂದು ಬಾಬಾ ಸಲಹೆ ಕೊರ್ಪೇರು. ಭಲೆ ಇಂದೇನು ಮಲ್ಪುಲೆ. ಪ್ರತಿಯೊರಿ ಎನ ಸ್ಥಿತಿ ತಮಿತ್ತು ಆಧಾರವಾದುಂಡು. ಕೆಲವರು ವಿಲ್ಲು ಮಲ್ಪೇರು. ಬಾಬನ ಕೈತಲು ಕೆಲವರು ಚಲಾಕಿಲುಳ್ಳೇರು. ಜೋಕ್ಲೆಗ್ ಪಟದು ಒರಿದಿನೇನು ಅಕ್ಲೆಗ್ ದಿವಣೇರು ಪಂಡ ಸ್ವಂತಗು ದಿವಣೇರು. ಯಾವು ಎಂಕುಲು ಇಂದೆರ್ದು ನಡತೊಂದುಪ್ಪ ಪಂದು ಇಂಚಲ ಮಲ್ಪೇರು. ಮಕ್ಕಳು ಬೇಹದ್ದದ ಬೇರು ಬೇಹದ್ದದ ಅಪ್ಪಾದುಲ್ಲೇರು. ಪ್ರತಿಯೊಂಜಿ ಬಾಲೆಲ್ಲ ತೆರಿಯೊಂದೇರು. ಡ್ರಾಮನು ತೆರಿಯೊಂದೇರು ತೆರಿಯೊಣೇರು. ಇಂದೆಟ್ಟು ಪೈಸೆದ ಅವಶ್ಯಕತೆಲ ಇಜ್ಜಿ. ಆ ಮಿಲಿಟರಿಡ್ ಸರ್ಕಾರದ ಮಸ್ತ್ ಖರ್ಚಾಪುಂಡು. ನಿಖಲದ ಆಲ ಖರ್ಚಾಪುಜಿ. ಪಗಿಲು ರಾತ್ರಿದ ವ್ಯತ್ಯಾಸ ಉಂಡು. ನಿಖಲೆ ಗೊತ್ತುಂಡು ಇಂದು ಮಾತ ಆಸ್ತಿ ಸಮಾಪ್ತಿ ಆಪುಂಡು. ನಮಕ್ ಭೂಮಿ ಸಹ ಸತೋ ಪ್ರಧಾನ ಆದುಪ್ಪುಂಡು. ಇತ್ಯಂತು ತಮೋ ಪ್ರಧಾನವಾದುಂಡು. ಲಕ್ಷ್ಮಿನ ಆಹ್ವಾನ ಮಲ್ಪೇರು. ಅಪಗ ಪೂರ್ಣ ಇಲ್ಲನ್ನು ಸ್ವಚ್ಛ ಮಲ್ಪೇರು. ಶುದ್ಧ ಇಲ್ಲಡು ದೇವಿ ಪರಡು ಬಂದು. ಬಾಬಾ ತೆರಿಪದೇರು ದೇವತೆಲಿ ಭೂಮಿದ ಮಿತ್ತು ಕಾರು ದೀಪುಜೇರು. ಅಕುಲು ಕೇವಲ ಸಾಕ್ಷಾತ್ಕಾರ ಮಲ್ಪೇರು. ಸಾಕ್ಷಾತ್ಕಾರಡು ಕಾರು ಭೂಮಿದ ಮಿತ್ತು ಒಪ್ಪುಂಡೆ. ಮೀರಾ ಧ್ಯಾನಡು ತುವಂದಿತ್ತಲು ಮುಲ್ಪ ಒವ್ವೇ ದೇವತೆಲು ಬರ್ರ ಸಾಧ್ಯ ಇಜ್ಜಿ. ದೇವತೆಲು ಸತ್ಯಗೊಟ್ಟುಪ್ಪೇರು, ಕಲಿಯುಗೊಟ್ಟು ಅಕಲೆಗ್ ವಿರುದ್ಧವಾದುಂಡು. ದೇವತೆಲು ಅಂಚನೆ ಅಸುರರ್ನ ಯುದ್ಧ ಇಜ್ಜೆ ಇಜ್ಜಿ. ವಾಸ್ತವಡೆಂದು ಮಾಯದ ಜೊತೆ ಯುದ್ಧವಾದುಂಡು. ಯೋಗ ಬಲಟ್ಟು ಮಾಯದ ಮಿತ್ತ ವಿಜಯನು ಮಲ್ಪುನಂಚಿನಕುಲು ಮಾತೆರ್ನಲ ಸದ್ಗತಿದಾತ ಒರಿ ಅಪ್ಪಾದುಲ್ಲೇರು. ರುದ್ರಮಾಲೆ ಸುರುಸುರುತ್ತಾದುಂಡು. ಅಲ್ಪ ಈ ಮಾಲೆನು ಏರ್ಲ ತಿರಿದಿಜೇರು. ನಿಕುಲು ಸಂಗಮಗೊಟ್ಟೆ ತೆರಿಯೊಂದಾರು. ಬ್ರಾಹ್ಮಣರ್ನ ಮಾಲೆಯಂತೂ ಆಯರ ಸಾಧ್ಯ ಇಜ್ಜಿ. ಐದು ಬೊಕ್ಕ ವಿಷ್ಣುನ ಮಾಲೆ ಆಪುಂಡು. ಇನ್ನು ಮಾತಾ ವಿಸ್ತಾರವಾದ ವಿಚಾರಗಳಾದುಂಡು. ಕೆಲವರು ಪನ್ಪೇರು ಎಂಕ್ಲೆಗ್ ಧಾರಣೆ ಆಪುಜಿ ಪಂದು. ಎಡ್ಡೆ ವಿಷಯ ಮಲ್ಲೆಜ್ಜಿ. ಬಾಬನ ನೆನಪು ಮಲ್ಪುನ ಸಹಜ ಉಂಡತ್. ನಿಕುಲು ಬಾಬನ ಎಂಚ ಮರೆತರು. ಈ ಬಾಬರ್ದು ಸ್ವರ್ಗ ಆಸ್ತಿ ತಿಕ್ಕೊಂಡು ಮಸ್ತ್ ಮಲ್ಲ ಸಂಪಾದನೆ ಆದುಂಡು. ಆಂಡಲ ಸಹ ಮಾಯ ಬುದ್ಧಿದ ಯೋಗನು ತುಂಡು ಮಲ್ಪುಂಡು. ವಾ ಪ್ರಿಯತಮೆ ಶೃಂಗಾರ ಮಲ್ಪೇರೋ ಅಂಚಿನ ಪ್ರಿಯತಮನೆ ಮರೆತು ಬಿಡ್ಪಾರು. ಅರ್ಧ ಕಲ್ಪದ ಮಾಯದ ರಾಜ್ಯ ನಡತೊಂದುಂಡು. ಇತ್ತೆ ನಿಕುಲು ಮಾಯದ ಮಿತ್ತು ವಿಜಯಾದ ಜಗಜ್ಜೀತರಾಪರು. ಈ ಪೂರ್ಣ ಜಗತ್ತು ಎಂಚ ನಡಪುಂಡು ನಿಕುಲು ಆದಿರ್ದು ಅಂತ್ಯ ಮುಟ್ಟ ತೆರಿಯೊಂದಾರು. ನಾಟಕನು ತೂದು ಬರ್ಪಾರು. ಐಟು ಗೊತ್ತಾಪುಂಡು ಕಡೇಟು ಈ ದೃಶ್ಯ ಬರ್ಪುಂಡು ಪಂದು. ಇಂದೆಟ್ ಆ ರೀತಿ ನಿಕುಲೆ ಗೊತ್ತುಂಡು ಸೆಕೆಂಡ್ ಸೆಕೆಂಡ್ಲ ದಾದ ನಡಪುಂಡು. ಅವು ಡ್ರಾಮದ ವಿಚಾರಡು ಶಕ್ತಿಶಾಲಿ ಆದುಪ್ಪೋಡು. ದಾದಪೂರ ಆಪುಂಡೋ ಅವು ಡ್ರಾಮಾ. ಬೇಜಾರಾಪುನ ಪಾತೆರಣ ಇಜ್ಜಿ. ಏರೇ ಶರೀರ ಬುಡ್ನಲ ಅಕುಲು ಪೋದು ತಮ್ಮ ಪಾತ್ರನು ಅಭಿನಯ ಮಲ್ಪೋಡು. ಒಂಜಿ ಶರೀರನು ಬುಡ್ದು ನಾನೊಂದು ಶರೀರನು ಪಡೆಪೇರು. ನಿಕುಲ್ನ ಬುದ್ಧಿಡು ಈ ಸ್ವದರ್ಶನ ಚಕ್ರ ತಿರ್ಗೊಂದುಪ್ಪೋಡು. ನಿಕುಲು ಶಂಖಧ್ವನಿಯನ್ನು ಮಲ್ಪೋಡು. ಬಾಬಾ ಪರಿಚಯನು ಕೊರ್ಪೇರು. ಲಕ್ಷ್ಮೀನಾರಾಯಣರು ಭಾರತಗೂ ಮಾಲೀಕಾದುಲ್ಲೇರು ಪಂದು. ಈ ಚಿತ್ರ ನಿಕಲ್ನ ಕೈಟುಪ್ಪಾಡು. ಇತ್ತೆ ಕಲಿಯುಗವಾದುಂಡು. ಕುಡ ಅಪ್ಪ ಬೈದೇರು ರಾಜ್ಯಭಾಗ್ಯ ಕೊರ್ರೆ. ನಮ್ಮ ಬ್ರಹ್ಮಕುಮಾರ ಕುಮಾರಿಯರು ಓದೊಂದುಲ್ಲ, ತಾತಾರ್ದ ಆಸ್ತಿನ ಪಡೆಯೊಂದುಲ್ಲ. ನಿಕುಲ್ ಬೋಡಾಂಡ ಪಡೆಲೆ. ಈ ನಿಕಲ್ನ ಆಮಂತ್ರಣದ ಮಿತ್ತು ಮಸ್ತ್ ಜನ ಬರ್ಪೇರು. ವೃದ್ಧಿ ಒಂದು ಹೋಪುಂಡು. ಶಿವ ಜಯಂತಿಡ್ಲ ಸಹ ಮಸ್ತ್ ಎಡ್ಡೆ ಸರ್ವಿಸ್ ಆಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಡ್ರಾಮದ ಪಟ್ಟಿದ ಮಿತ್ತು ಶಕ್ತಿಶಾಲಿಯಾದುಪ್ಪೊಡು. ಒವ್ವೇ ಪಾತೆರಡು ಬೇಜಾರಾಯಿರಬಲ್ಲಿ, ಸದಾ ಖುಷಿರ್ದುಪ್ಪೊಡು. ರಡ್ಡ್ ಒರಿಯ ಗುರು ಎಚ್ಚರ ಕೊರೊಂದು ಉನ್ನತಿನ ಪಡೆಯೋಡಾಪುಂಡು. ವ್ಯವಹಾರ ಇತ್ಯಾದಿನ ಮಲ್ತೊಂದಿತ್ತುಂಡಲ ಬಾಬನ ನೆನಪುಡುಪ್ಪುನ ಪುರುಷಾರ್ಥ ಮಲ್ಪೊಡು. ವರದಾನ. ಸುಖ ಸ್ವರೂಪಾದ ಮಾತೆರೆಗ್ಲ ಸುಖನು ಕೊರಪುನಂಚಿನ ಮಾಸ್ಟರ್ ಸುಖದಾತ ಭವ. ಸಂಗಮೇಗತ ಬ್ರಾಹ್ಮಣ ಅರ್ಥಾತ್ ದುಃಖದ ಪುದರ್ ಗುರುತುಲ ಉಪ್ಪೆರವಲ್ಲಿ. ದಯಪಂಡ ಸುಖದಾತನ ಜೋಕುಲು ಮಾಸ್ಟರ್ ಸುಖದಾತ ಆದುಪ್ಪರು. ಏರು ಮಾಸ್ಟರ್ ಸುಖದಾತ ಸುಖ ಸ್ವರೂಪ ಆದುಲ್ಲೇರು. ಅಕುಲು ಸ್ವಯಂ ದುಃಖಡು ಎಂಚ ಬರ ಸಾಧ್ಯ. ಬುದ್ಧಿರ್ದು ದುಃಖಧಾಮನು ದೂರ ಮಲ್ಪರು. ಅಕುಲು ಸ್ವಯಂ ಸುಖ ಸ್ವರೂಪರು ಅದೇ ಉಪ್ಪೇರು. ಆಂಡ ಬೇತಕ್ಲಿನ ಸಹ ಸುಖ ಸದಾ ಸುಖನು ಕೊರ್ಪೇರು. ಎಂಚ ಬಾಬಾ ಮಾತಾ ಆತ್ಮಗುಲ ಸದಾ ಸುಖನೇ ಕೊರ್ಪೇರು. ಅವೇ ರೀತಿ ಬಾಬನ ಕಾರ್ಯ ಎಂಚಿನ ಅವೇ ಜೋಕುಲ್ನ ಕಾರ್ಯ ಅದೊಂದು. ಏರೇ ದುಃಖ ಕೊರ್ನಲ ಸಹ ನಿಕುಲು ದುಃಖನು ಕೊರ್ರೆ ಸಾಧ್ಯ ಇಜ್ಜಿ. ನಿಕುಲ್ನ ಸ್ಲೋಗನ್ ಆದೊಂದು ದುಃಖ ಕೊರೊಚ್ಚಿ ದುಃಖನು ದೆತೊನೊಚ್ಚಿ. ಸ್ಲೋಗನ್ ಹರ್ಷಿತ ಬೊಕ್ಕ ಗಾಂಭೀರ್ಯ ಆಪುನಂಚಿನ ಬ್ಯಾಲೆನ್ಸ್ನು ಧಾರಣೆ ಮಲ್ಪುಲೆ. ಏಕರಸ ಸ್ಥಿತಿಟ್ ಸ್ಥಿತ ಆದ್ ಬುಡ್ಲೆ. ಅಚ್ಚಾ, ಓಂ ಶಾಂತಿ.